ನಮಸ್ಕಾರ. ಕಾಲಗು ತಕ್ಕ ಕೋಲ ರಂಗುಗು ತಕ್ಕ ಏಸ ತಂತ್ರಗೇನುದ ಸಾದಿಡು ತುಳುಕೂಟದ ವರ್ಸಂತಿಕ ಲೇಸು ತುಳು ಪರ್ಬದ ವರ್ಚುವಲ್ ಚಾವಡಿ ಸೇರಿದಿ ಊರ ಪರವೂರ ಪರದೇಶದ ತುಳುವ ಬಲ್ಯಾಯರಿಗು ಮಾನಾದಿಕೆದ ಮಾಮಲ್ಲ ಬಿನ್ನೆರಿಗು ಪೆರ್ಮೆದ ಜನಮಾನಿಲೆಗು ಪದುಕಿರೆಗು ಸಂಗಮಿತ್ರರಿಗು ಉಡಲೊರ್ಮೆ ನಮಿತೊಂದು ಲೇಸು ಪಟ್ಟಿದ ಒಂಜಿ ಎಲ್ಯ ಕಾರ್ಯಕ್ರಮದ ವರದಿ ಅರ್ಪಿಪಾವರೆಗು ಅನೋಕೇಣೊಂದುಲ್ಲೆ. ಉದಿಪನದ 20ನೇ ವರ್ಷನು ಬಿರ್ದು ಬಲ್ಮನೊಡು ಮುಗಿಪಾದು 21ನೇ ವರ್ಷಗೂ ದೇಕಿಡು ಪೆಜ್ಜದಿಂಡು ತುಳುಕೂಟ ಕುವೇಟ್. ಹೊಸ ವರ್ಷ ಹೊಸ ದಂಡು ಹೊಸ ಆಲೋಚನೆ ಗರ್ದು ಬಿಡ್ದದ ಕಾರ್ಯಕ್ರಮ ಮಲ್ತದು ತುಳುವೆರೆ ಮನಗೆಂದುಡು ಪಂಪಿ ಉಡಲ ಆಸೆ ಆಂಡ ನಮ್ಮ ಎನ್ನು ನುಂಜಿ ಆಪಿ ನುಂಜಿ ಕಡಲ ಒಯ್ಲುದಂಚ ಸುಯಿಂತೊಂದು ಬತ್ತಂಡು ಕೊರೋನಾ ಪಂಪಿನ ಮಾಮಲ್ಲ ಮಾರಿ ಒರ್ಬಡಿ ಲೂಟಿ ಮಲ್ತಂಡು ಲೋ ಕೊರ್ಮೆದ ಜನಮಾನಿಲೆ ದಿಕ್ಕು ಮುತ್ತುದು ದಿಸೆ ತತ್ತಂಡು ಬ್ಯಾರ ಬೆನ್ನಿ ಬೇಲೆ ಬಂಗುಡು ಬೂರುಂಡು ಬೇನೆ ಬೇಸರು ಬೆಂಗು ಬಚ್ಚಲು ಜನಮಾನಿಲೆ ದೊಕ್ಕೆಡು ದಿಂಜಿಂಡು ಈ ಬಂಗದ ಪೊರ್ತುಡು ಕೂಟದ ಲೇಸ್ದ ಚಾವಡಿ ಕಾತೊಂದೇ ಕೊಲ್ಲುಂಡು. ನಮ್ಮ ತುಳುವೇರು ಬೊಲ್ಲ ಬಿರಕಾತು ಮಾರಿ ಬೀರಿ ನಂಕು ನಾಟುಜಿ ಜತ್ತಿ ಕಂಡುಡು ಬುಲದೆ ಪಂದೆ ಪೆಜ್ಜೆ ಪಿರದಿಪಿನಕಲು ನಮ್ಮ ಹತ್ತು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡತಜಿಡದಾನೆ ಅವೆಡ್ಲ ಮಿತ್ತದ ಕೂಟದ ಮೂಲ ದೇಯಗು ತಡೆದಾಯೇಗು ಕ್ಷೇಮಾಭಿವೃದ್ಧಿ ಕಜ್ಜಲು ಈ ಪೊರ್ತುಡು ಜಾಸ್ತಿ ಅಗತ್ಯ ಇಪ್ಪು ನಡೆದತ್ರ ಒಂದೇನು ಸುರೂತ ಪಂತೆಗೆ ಕಾಣತದು ನೆತ್ತ ನಡಪುಗು ಪೆಜ್ಜೆದಿಂಡು ಬಂಗುಡಿಪ್ಪುನಗಲೆ ಸಾಯ ಮಲ್ಪರೆಗ್ ಬಿದಾಡು ತುಳುಕೂಟ ಕುವೇಟ್ ಅಧ್ಯಕ್ಷರಾಯಿನ ಶ್ರೀ ರಮೇಶ್ ಶೇಖರ್ ಭಂಡಾರಿ ಮೆರಣ ಮುತ್ತಾಲಿಕೆಡು ಕ್ಷೇಮಾಧಿಕಾರಿ ಲೈನಲ್ ಮಸ್ಕರನಿಸ್ ಮೆರಣ ಸಂಯೋಜನೆಡು ಜನಕ್ಲೆನ ಸೇವೆಗು ಕಚ್ಚಕಟಿಯರು ಜಕ್ಕ ಜವಣೆರು ಕೊರೋನಾ ವೈರಸ್ ಜಾಗೃತ ಮಲ್ತೊಂದು ಕರ್ಮಭೂಮಿದ ನಿಯಮವನ್ನು ಪಾಲನೆ ಮಲ್ತೊಂದು ದೇವರ ಮಿತ್ತು ಬಾರದಿದ್ದು ಎಡ್ಡಪ್ಪುದ ಕಜ್ಜೊಲೆ ವಲಸರಿ ಬಿದಾಡು. ಕೂಟದ ನಿರೇಳ್ಡು ಕೊರೋನಾ ಕಾಲೋಡು ಪಂಡ 2020ನೇ ವರ್ಷೋಡು ನಡತಿನ ಮಸ್ತ್ ಕ್ಷೇಮಾಭಿವೃದ್ಧಿ ಕಜ್ಜೊಲೆ ಕೆಲವು ಮೆಂಚಿ ಬೋಲ್ಪುನ ನಿಕ್ಲೆಡ ಪಟ್ಟೊಮ್ಮಿನ ಎಲ್ಯ ಪ್ರಯತ್ನ ಬಡವು ಕಂತಾವನ ಸೇವೆ ಕೊರೋನಾ ವೈರಸ್ ಪರಡುನೇಕು ಸುರುಕಾದ ನಡತಿನಿ ಮುಚ್ಚಾಟಿಕೆ ಪಂಪಿ ಕಾನೂನು ಬದುಕುದ ಬಡವು ಸಾಗವರಿಗೆ ನಂಬಿನ ಕಜ್ಜಲು ಉಂತುಡು ಪಣವದ ರೂಪುಡೋತಿಕ್ಕು ಸಂಬಳದಂತೆ ಕೈಕಾಲಿ ದಾತ್ವಾರಿದಂತಿ ನಡೆ ಉಣಚು ತೆನಸಿಗು ಭಂಗ ಬತ್ತಲು ಜನ ಬೆಕ್ಕಸಿಯರು ಬಡವುಡು ಸಾಧಿಸುಪಿ ಈ ಪೊರ್ತುಡು ಉಡಲ ಮೋಕೆನೆ ತೋಜಾದು ದುಂಬುಪಿರ ತೂವಂದೆ ಭಂಗತಕ್ಲಿ ಸಾಯೋಗತ್ರ ಕೊಡಿಕಾರ್ಡ್ ಉಂತುಡು ತುಳುಕೂಟ ಕುವೇಟ್. ಈ ನಿಟ್ಟಿಡು ಜನಮಾನಿಲೆಗು ಅಗತ್ಯವಾದ ಬೋಡಪಿನ ಸಾಮಗ್ರಿನ ಕೊರ್ಪಿನ ಅಚ್ಚುಕಟ್ಟಾಯಿನ ಅಟ್ಟನ್ನೆ ಸುರುವಾಂಡು ಪಣವದ ದೇಣಿಗೆಲ ನೆತ್ತೊಟ್ಟುಗು ತಡೆದಾಂತೆ ನಡತಂಡು. ಮುಂದೆ ಪೊರ್ತುಡು ಕುವೇಟ್ ಡಿಪು ಜನಕ್ಲೆಗು ಸಾಯ ಮಲ್ಪರೆಗು ಇಂಡಿಯನ್ ಕಮ್ಯುನಿಟಿ ಸಪೋರ್ಟ್ ಗ್ರೂಪ್ ಪಂಪಿ ಒಂಜಿ ಸೇವಾ ದಂಡು ರಚನೆ ಆಂಡು ಈ ದಂಡದ ಜೊತೆ ಸೇರ್ದು ಜನಸೇವೆ ಮಲ್ಪು ಮಾಮಲ್ಲ ಜವಾಬ್ದಾರಿಕೆಗು ಪುಗೆಲು ಕೊರ್ರೆಗು ದುಂಬರಿತಂಡು ತುಳುಕೂಟ. ಸಾಯೋ ಮಲ್ಪು ಕಜ್ಜೋ ಪೊರ್ಲುಡೆ ನಡಪೆರೆಗಾತ್ರ ತುಳುಕೂಟದ ಪರವಾದ ಕೇಡಿ ಮುನ್ನೂದು ದೇಣಿಗೆಲ ಉಡಲೊರ್ಮೆ ಕೊರುಡು ಐಸಿಎಸ್ಚಿದ ಉಣಸು ತೆನಸಿದ ಸಾಮಗ್ರಿ ಪಟ್ಟುನ ಕಜ್ಜುಗು ಕೈಕೊರ್ದು ಇಲ್ಲರ್ದು ಪಿದಾಯಿ ಬರ್ರೆಗು ಆವಂದೆ ಉಣಸದ ವ್ಯವಸ್ಥೆಲದಾಂತೆ ಕಂಗಾಲಾದೆತ್ತಿ ತುಳುವೆರೆಗು ಮಾತ್ರ ಅತ್ತಾವಂದೆ ಬೇತೆ ಬಂಗೊರ್ರಿತ್ತಿನ ಕಲೆಗ್ಲ ಇಲ್ಲಗು ಕೇರಿ ಕೋಡಿ ಕೋಂಟುಗು ಪೋದು ಸಾಮಗ್ರಿಯನ್ನು ಪಟ್ಟುನ ಕೆಲಸನು ಪೊರ್ಲುಡೆ ಮಲ್ತುಂಡು. ಕೊರೋನಾ ವೈರಸ್ದ ಪೋಡಿಗೆ ನಿಯಮನು ಪಾಲನೆ ಮಲ್ಪು ಜವಾಬ್ದಾರಿಕೆದ ನಡುಟು ಬಡವುದ ಉಡಲು ತಂಪು ಮತ್ತಿನ ಈ ಕಜ್ಜೋ ನಿಜವಾದ್ಲ ಪುಣ್ಯ ದಿಂಜಿನ ಅಂಚನೆ ಪುಗಾರ್ತೆದ ತಂಕ್ಲೆನ ಆರೋಗ್ಯಡ್ಲ ಮಿತ್ತು ಜನಸೇವೆನೆ ಮಲ್ಲ ಪಂಪಿ ಗೇನನು ದೀದು ಇಡ್ಲು ಪಗೆಲು ಸೊಂದಿನ ಕ್ಷೇಮಾಧಿಕಾರಿ ಲೈನಲ್ ಮಸ್ಕರಿನಸ್ ಕಾರ್ಯಂತೆರು ವಿಜಯ್ ವಿಲ್ಸನ್ ಗೊಬ್ಬುದ ಕಾರ್ಯಂತೆರು ರೋಷನ್ ಕಾರ್ಡ್ರಸ್ ಸಾಂಸ್ಕೃತಿಕ ಕಾರ್ಯಂತೆರು ಅಬ್ದುಲ್ ರಸಾಕ್ ಬೊಕ್ಕ ಬದುಕೆರಾಯಿನ ಅವಿಲ್ ಫೆರ್ನಾಂಡಿಸ್ ಮೊಕ್ಲಿನ ಸೇವೆ ಬುಲೆಕಟ್ಟರೆ ಆವಂದಿನ ಅಂಚನೆ ಮೊಕ್ಲೆಟ್ಟುಗು ಪುಣೆಯಿನ ಸಂಘಮಿತ್ರೆರು ಮೆಚ್ಚುಗೆಯನ್ನು ಪಡೆಯರು. ಬಂಗೊಡಿಪ್ಪು ಬಡವರಿಗೂ ಉಣಸು ತೆನಸದ ವ್ಯವಸ್ಥೆ ಮಲ್ಪು ಉದ್ದೇಶವನ್ನು ದೀದು ಲೋಕೊರ್ಮೆ ಮಸ್ತ್ ಸಂಘಲು ಪ್ರಸಾರ ಮಾಧ್ಯಮಲು ಜನಮಾನಿಲೆ ಸೇವೆಗೆ ದುಂಬರಿಯರು ಮೊಕ್ಲಿನ ಸೇವೆಡ್ಲ ಎಂಕಲ ಸಹಾಯ ಇಪ್ಪಡು ಪಣದು ತುಳುಕೂಟ ಕುವೇಟ್ ಪಣೋದ ಸಹಾಯ ಮಲ್ತುಂಡು ನೆಟ್ಟು ಮುಖ್ಯವಾದ ದೈಜಿ ವರ್ಲ್ಡ್ ಫುಡ್ ಕಿಟ್ಸ್ಗು ರೂಪಾಯಿ 50,000 ಅಂಚನೆ ತುಳು ಅಕಾಡೆಮಿ ಫುಡ್ ಕಿಟ್ಸ್ಗಳ 50,000 ದೇಣಿಗೆ ಮಲ್ತುಂಡು. ಆತೆ ಅತ್ತಾವಂದೆ ಕೊರೋನಾ ಸಿರ್ಕ ಸಂಕುಡುಡಿತ್ತಿ ಕೂಡು ಕುಟುಂಬದ ಕ್ಲಿಗ್ ಬಿರಿಸಾಯ ಮಲ್ಪರೆಗು ತುಂಬುಪಿರ ತೂವಂದೆ ಅಕ್ಲು ಇತ್ತಿನಡೆಗೆ ಪೋದು ಬೋಡಾಪಿ ವಸ್ತುಲಿನ ಕೊರ್ದು ಸಮುದಾನದ 2 ಪಾತೆರೋಡು ಅಕ್ಲೆನ ಉಡಲ್ಡು ಧೈರ್ಯದ ಮರ್ದು ಕೊರ್ಪಿ ಕಜ್ಜೊಲ ಪೊರ್ಲುಡೆ ನಡತಂಡು. ವಿಮಾನಯಾನದ ವ್ಯವಸ್ಥೆ ಲಾಕ್ಡೌನ್ ಪಂಪಿ ಮುಚ್ಚಾಟಿಕೆಡು ಜನಕ್ಲು ಕಂಗಾಲಾದು ಪೋಯರು
ಕುವೈಟ್ ಹಿಡ್ದು ಅಪ್ಪೆನಾಡಿಗೆ ಪಿರಪೋಪಿನ ವಿಮಾನ ವ್ಯವಸ್ಥೆ ದಾಂತಿನ ಮಸ್ತ್ ಜನಕ್ಲಿಗೆ ದಾತ್ಪರಿ ದಾಂತಿಲಕ ಮಲ್ತಂಡು. ಒಂತೆ ಸಮಯಗಾತ್ರ ಕುವೈಟ್ಗ್ ತಂಕ್ಲ ಕುಟುಂಬದಕ್ಲೇನು ತೂವೆರು ಬತ್ತಿನ ಬಿನ್ನೀರು ಬೆಲೆ ದಾಂತಿನಕ್ಲು ಪ್ರಾಯದಕ್ಕಲು ಉಸಾರಿಪ್ಪಂದಿನಕ್ಲು ಬಂಜಿನ ಪೊಂಜೋಲು ಊರುಗು ಪಿರಪೆಯವರೇ ಅವಂದೆ ಕುವೈಟಿಡು ತಿಕ್ಕದು ಬೂರಿಯರು. ಈ ಪೊರ್ತುಡು ವಿಮಾನದ ವ್ಯವಸ್ಥೆ ಮಲ್ತದು ಜನಕ್ಲಿಗೆ ಸಹಾಯ ಮಲ್ಪು ಕಜ್ಜುಗು ಕೈಪಾಟಲು ತುಳು ಕೂಟ ಕುವೈಟ್. ಬೇತೆ ಸಂಘ ಸಂಸ್ಥೆల ಜೊತೆ ಸೇರ್ದು ಕರ್ನಾಟಕ ರಾಜ್ಯ ಸರ್ಕಾರದ ಮಾನ್ಯ ಮುಖ್ಯಮಂತ್ರಿಲೆಡ ಅಂಚನೆ ನಿಕ್ ಸಂಬಂಧಪಟ್ಟಿನ ಅಧಿಕಾರಿಗಳೆಡ ಪಾತಿರ್ದು ಜನಕ್ಲಿನ ಬಂಗ ಅಕ್ಲಿನ ಗೇನಗೂ ಕಾಣುತ್ತಂಡು. ತುಳುಕೂಟದ ಬುಡಂದಿ ಮೇನತಿಗೂ ಸರ್ಕಾರ ಸನ್ಮತದ ಮುದ್ರೆ ಒತ್ತುಂಡು. ಕುವೈಟ್ ಹಿಡ್ದು ಕುಡ್ಲಗು ಅಂಚನೆ ಕುವೈಟ್ ಹಿಡ್ದು ಬೆಂಗಳೂರಿಗೂ ರಡ್ಡು ಚಾರ್ಟರ್ಡ್ ವಿಮಾನದ ವ್ಯವಸ್ಥೆ ಗೆಲ್ಮೆ ತಿಕ್ಕಂಡು. ಪಿರಪೂಪಿನ ಜನಕ್ಲಿನ ನೋಂದಾಣಿ ಅಕ್ಲಿಗ್ ಬೋಡಾಪಿನ ಕಾನೂನುದ ಕಾಕಜಿ ಊರುಗು ಪಿರಪೋಯಿ ಬೊಕ್ಕ ಬೋಡಾಪಿ ದಿಗ್ಬಂಧನ ಹುಣಸು ತೆನಸು ಮಾತಾ ವ್ಯವಸ್ಥೆಯನ್ನು ಹೊರ್ಲುಡು ಮಲ್ತದು ಒಂಜಿ ಎಡ್ಡೆ ಕಜ್ಜನು ಮದ್ದಿನ ಸಮಾಧಾನ ಪಡೆಂಡು. ಬಂಗೊಡಿ ತಿನಕ್ಲೆ ಮೋನೆಡು ಅರಳಿ ತಿಲಿಕೆ ಗೆಲ್ಮೆದ ಸಾರಕತೆನು ತೆರಿಪಾಂಡು. ಮರಣ ಅನುದಾನ ವಿಧಿ ನಿಯಮ ಬದಲಾವಂದು 2020ನೇ ವರ್ಷಡು ತುಳುಕೂಟದ ರಡ್ಡ ಸದಸ್ಯರು ವಿಧಿ ನಿಯಮಕ್ಕೂ ಬಲಿಯಾದ ದೇವರ ಪಾದ ಸೇರುಂಡೇರು. ನಂಬಿ ಕುಟುಂಬದಕ್ಲಿನ ಬೇನೆ ಬೇಸರು ದೂರ ಮಲ್ಪೆರಗಾಜಿಂಡಲ ಕುಟುಂಬದಕ್ಲಿನ ದುಂಬುದ ಬದುಕಿಗೂ ಸಾಯ ಅವಡು ಪಣಿಪಿ ಗೇನೋಡು ಇದು ತುಳುಕೂಟ ಮರಣ ಅನುದಾನದ ನಿಯಮಡು ತೀರುಪೋಯಿ ಸದಸ್ಯರೇ ಕುಟುಂಬದಕ್ಲಿಗೆ ತಲಾ 1 ಲಕ್ಷ ರೂಪಾಯಿ ಪಂಡ ಒಟ್ಟುಗೂ 2 ಲಕ್ಷ ರೂಪಾಯಿದ ಪಣವುದ ಬಿರಿಸಾಯ ಮಲ್ತಡು. ಆರೋಗ್ಯ ಅನುದಾನ ತುಳುಕೂಟದ ಕ್ಷೇಮದಿ ತಿಟ್ಟು ನಡತೊಂದು ಬೈದಿ ನನೊಂಜು ಪಣವದ ಬೆರಿಸಾಯ ಆರೋಗ್ಯ ಅನುದಾನ. ಈ ಅನುದಾನದಡಿಟ್ಟು ಈ ವರ್ಷ ಕೂಟದ 2 ಸದಸ್ಯರು ತಂಕ್ಲೆನ ಸಿರ್ಕ ಸಂಕಟ ಬಾಮಿಪಾರೆಗೂ ತುಳುಕೂಟದ ಗೇನಗೂ ಕಣತಿನ ಕೊರ್ತುಡು ಅಕ್ಲೆನ ಅರಿಕೆಗೆ ಸಮ್ಮತಿ ಕೊರ್ತು ಒಂಜಿ ಸದಸ್ಯರಿಗೂ ರೂಪಾಯಿ 50,000 ನನೊಂಜಿ ಸದಸ್ಯರಿಗೂ 25,000 ಇಂಚ 75,000ದ ಆರೋಗ್ಯ ಅನುದಾನ ಮಲ್ತದು ಸದಸ್ಯರೇ ಬಂಗದ ಪೊರ್ತುಡು ಊಟ ಬುಡ್ದು ಪಾಡೋಜಿ ಪಂಡು ನನ್ನೋರ ಸಾಬೀತು ಮಲ್ತಂಡು. ರಕ್ತದಾನ ಶಿಬಿರ ತುಳುಕೂಟ ಕ್ಷೇಮಾಭಿವೃದ್ಧಿ ಕಜ್ಜೊಲೆ ಹೆಸರಡೊಂಚಿ. ಈ ವರ್ಷ ಕುವೈಟ್ಡು ದಿನೊಡ್ದು ದಿನಕ್ಕೂ ಕೊರೋನಾದ ಲೂಟಿ ಜಾಸ್ತಿ ಆವಂದೇ ಪೋಂಡು ಮುಂದಿನ ಬಾಮಿಪವರೆಗೂ ಜನಕ್ಲಿಗೆ ಅಗತ್ಯವಾದ ಬೋಡಾಯಿನಿ ಮರ್ದು ಬೊಕ್ಕ ದೊಕ್ಕಿಡು ನೆತ್ತಿರು. ಪ್ರತಿ ವರ್ಷ ನಡಪು ರಕ್ತದಾನ ಶಿಬಿರನು ದುಂಬರಿ ತಂದು ಆಸ್ಪತ್ರೆಲೆಡು ರೋಗಿಲಿಗೆ ಪೊರ್ತುಗೂ ಸರಿಯಾದ ನೆತ್ತಿರು ತಿಕ್ಕುಡು ಪಣ್ಪಿಗೆ ನೋಡುತ್ತಿದ್ದು ಅಟ್ಟನೆ ಮಲ್ತಡು ರಕ್ತದಾನ ಶಿಬಿರ ಸೆಪ್ಟೆಂಬರ್ 11ನೇ ತಾರೀಕುದನಿ ಕುವೈಟದ ಸೆಂಟ್ರಲ್ ಬ್ಲಡ್ ಬ್ಯಾಂಕ್ ಜಾಬ್ರಿಯ ಮುಲ್ಪ ನಡತಿನ ಈ ರಕ್ತದಾನ ಶಿಬಿರಡು ಸರಿಸುಮಾರು 100 ದಾನಿಲು ನೆತ್ತೆರು ಕೊರ್ದು ಪುಣ್ಯ ಕಟ್ಟೊಂಡೇರು. ವೈದ್ಯಕೀಯ ತಪಾಸಣಾ ಶಿಬಿರ ತುಳುಕೂಟದ ನಿರಳು ಎಡ್ಡೆ ಕಜ್ಜೊಲೆ ಮರ್ಗಿಲಿಡು ನಡತಿನ ಸಮಾಜ ಸೇವೆ ಉಚಿತ ವೈದ್ಯಕೀಯ ತಪಾಸಣಾ ಶಿಬಿರ. ಕೊರೋನಾ ಸೀಕ್ ಪರಡುನ ಪೋಡಿಗೆ ವ್ಯತ್ತಕ್ಲೆಡು ದೂರ ಇಪ್ಪೋಡು ಸರ್ಕಾರದ ನಿಯಮವನ್ನು ತಪ್ಪಂತೆ ಕಾತನೋಡು ಈ ನಡುಡು ವೈದ್ಯಕೀಯ ತಪಾಸಣಾ ಶಿಬಿರ ಅಂದು ಮನಸ್ಸಿತ್ತಿನಲ್ಪ ಸಾಧೆ ಇಪ್ಪೋಂಡು ಮಾತಾ ರೀತಿದ ರಿವಾಜಿನ ಅಚ್ಚುಕಟ್ಟಾದ ಅಟ್ಟಣೆ ಮಂತದು ಬದರಲ್ ಸಮ ಮೆಡಿಕಲ್ ಸೆಂಟರ್ ಮುಕ್ಲನ ಸಹಯೋಗಡು ಡಿಸೆಂಬರ್ 11, 2020 ಶುಕ್ರವಾರ ನಡೆತಂಡು ಶಿಬಿರ. ಆಸ್ಪತ್ರೆಡು ಪಿದೈ ಬೇತೆನೆ ಡೇರೆ ಬದುಕೆರನ ಉಡುಲೋರ್ಮೆದ ಸಹಕಾರ ಕೂಟದ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಅಂಚನೆ ಬದರಲ್ ಸಮತ ವ್ಯವಸ್ಥಾಪಕರಾಯನ ಅಬ್ದುಲ್ ರಜಾಕ್ ಮೇರನ ಮೇಹನತದ ಜವಾಬ್ದಾರಿಕೆ ಗೆಲ್ಮೆದ ಕೋಡಿ ಎತ್ತಂಡು ಶಿಬಿರ 100 ಮಿಕ್ಕಿದ ತೊಡುವೆರು ನೆತ್ತ ಪ್ರಯೋಜನ ಪಡೆಯೆಂದು ತುಳುಕೂಟೆಗೂ ಸೆಲ್ಮ ಸಂದಾಯಿತ ಮಲ್ತೇರು. ಆಶ್ರಯ ಯೋಜನೆ ಇಲ್ಲಿ ಬದುಕದ ಯೋಗಭಾಗ್ಯ ದಾಂತಿನಕಲಿಗೂ ಬೇನೆದ ದಿನ್ನನು ಕಡಿಮೆ ಮಲ್ಪೆರೆ ಗಾತ್ರ ಕರಿನ ವರ್ಷ ಉದ್ದೀಪನ ಆಯ್ನ ಆಶ್ರಯ ಯೋಜನೆಯನ್ನು ಈ ವರ್ಷಲ ದುಂಬೊರಿತೊಂದು ಬತ್ತಂಡು ತುಳುಕೂಟ ಕುವೈಟ್ ಹ್ಯುಮ್ಯಾನಿಟಿ ಟ್ರಸ್ಟ್ ಬೆಳ್ಮಣ್ಣು ಮಕ್ಕಳಿನ ಜೊತೆ ಸೇರ್ದು ಶ್ರೀಮತಿ ಲೀಲಾವತಿ ಬಂಗೇರ ಮೇರೆಗೂ ಹೊಸ ಇಲ್ಲದ ಪೊಲ್ಸು ಕೊರುಂಡು ಹೊಸ ಇಲ್ಲು ಕಟ್ಟೆರ ಗಾತ್ರ ತುಳುಕೂಟ ಕುವೈಟ್ 4 ಲಕ್ಷ ರೂಪಾಯಿ ಪಣವದ ಸಾಯೋ ಮಲ್ತಣ್ಣು ಪಂಡು ತೆರಿಪಾವನ ಪೆರ್ಮೆದ ಸಂಗತಿ. ಶ್ರೀಮತಿ ಲೀಲಾವತಿ ಬಂಗೇರ ಕುಟುಂಬ ಸಮೇತರಾದ ತುಳುಕೂಟದ ಈ ಯೋಗಿತದ ಬೇರಿಸಾಯೋಗು ಉಡುಲರ್ಮೆ ಸೊಲ್ಮೆ ಸಂದಾಯಿತ ಮಲ್ತೇರು. ಆನ್ಲೈನ್ ತರಬೇತಿ ಶಿಬಿರ ಕೊರೋನಾಡ ಹತ್ರ ಶಾಲೆ ಕಾಲೇಜಿಗೆ ಪೋದು ಬರವು ಕಲ್ಪು ರಿವಾಜಿ ಬದಲಾದ ಇಲ್ಲಡೆ ಕುಲ್ದು ಆನ್ಲೈನ್ಡ್ ಬರವು ಕಲ್ಪನ ಪರಿಸ್ಥಿತಿ ಜೋಕ್ಲೆನ ಹೊಸ ರೀತಿಯ ಕಲ್ಪಾಟಿಕೆ ಜೋಕ್ಲು ಪೊರ್ಲುಡೆ ಹೊಂದಾಣಿಕೆ ಮತ್ತೊಂದು ಪೋವಡು ಅಕ್ಲಿನ ಮನಸ್ಸದ ಸ್ಥಿತಿ ನಿಕ್ ಸರಿ ತೂಂಕೊಡು ಜೋಕ್ಲಿಗ್ ಸರಿಯಾಯಿನ ತರಬೇತಿ ತಿಕ್ಕೊಡು ಮುಂದಿನ ಎನ್ನೊಂದು ತುಳುಕೂಟ ಅಟ್ಟಣೆ ಮಲ್ತಂಡು ಆನ್ಲೈನ್ ತರಬೇತಿ ಶಿಬಿರ. ಜೋಕ್ಲಿಗ್ ಹೊಸ ಕಲ್ಪು ರಿವಾಜಿಗೆ ಹೊಂದಾಣಿಕೆ ಆಪಿನ ರೀತಿ ಬರವು ಸರವುದ ಪ್ರತಿಭೆ ಅಂಚನೆ ಬಗೆತೆರೆತ ಇದ್ದೆ ಬುದ್ಧಿನು ಎಂಚ ಸಮಗಾರಿಕೆ ಮಲ್ತೊಂದು ಪೋಡು ಪಣದು ಕಲ್ಪಾವರೆಗೂ ಕಲ್ಪಾದಿಯಾದ ಬತ್ತದು ತರಬೇತಿ ಕೊರಿಯರು ಪುಗಾರ್ತೆ ಪಡೆಯಿನ ಮಾರ್ಗದರ್ಶಕಿ ಅಂಚನೆ ಸಲಹೆಗಾರ್ತಿ ಶ್ರೀಮತಿ ಶ್ರೀಲತಾ. ತುಳುಕೂಟ ಆಯೋಜನೆ ಮಲ್ತಿ ಆನ್ಲೈನ್ ಶಿಬಿರೋಡು
4ನೇ ಕ್ಲಾಸ್ ಹಿಡಿದು 12ನೇ ಕ್ಲಾಸ್ ಮುಟ್ಟದ 150 ಮಿಕ್ಕಿನ ವಿದ್ಯಾರ್ಥಿಗಳು ಭಾಗವಹಿಸದು ಎಡ್ಡಪುದ ಗೇನನ್ನು ಪಡೆಯರು. ತುಳುಕೂಟದ ಗುರಿಕಾರ್ಲು ರಮೇಶ್ ಭಂಡಾರಿ ಒತ್ತು ಗೋರಿಕಾರ್ನಕ್ಲು ಅಂಚನೆ ಪದುಕರ ಜೊತೆ ಸೇರ್ದು ಹುರ್ಲುಡೆ ಈ ಕಾರ್ಯಕ್ರಮದ ಮುತ್ತಾಲಿಕೆ ವಹಿಸೊಂಡಿರು. ಕಲಾವಿದರ ಪ್ರತಿಭೆಗೂ ಚಾವಡಿ ಬೇತೆಕ್ಲಿನ ಅಂಗಡು ನಮ್ಮ ಬದುಕಿನ ಬಲ್ಲಿ ಪಂಪಿ ಗಟ್ಟಿ ನಿರ್ಧಾರ ಮಲ್ತದು ಸಂಗೀತನು ಬದುಕದ ಸಾಧಿ ಮಲ್ತೊಂದು ಕಲಾಪುರುಷೋದನ್ನು ಪಟೊಂದಿಪ್ಪನಕಲು ಶ್ರೀ ಶಾರದಾ ಅಂಧರ ಗೀತ ಗಾಯನ ಕಲಾ ಸಂಘ ಶೃಂಗೇರಿ ನೆತ್ತ ಕಲಾವಿದರು ಮುಕ್ಲೆನ ಕಲಾ ಪ್ರತಿಭೆ ಮಾತೆರೆಗೆ ತೆರೆಯುಡು ಪಂಪಿ ಗೇನನ್ನು ದೀದು ನಮ್ಮ ಕುಡ್ಲಾ ಪ್ರಸಾರುಡು ನಡೆತಿನ ಪ್ರತಿಭಾ ಪ್ರದರ್ಶನನು ಪ್ರಾಯೋಜಕತ್ವ ಮಲ್ತಂಡು ತುಳುಕೂಟ ಕುವೇಟ್ ನಿಕ್ಕಾತ್ರ ರೂಪಾಯಿ 25,000 ಪಣವದ ಸಾಯೋ ಮಲ್ತದು ಕಲಾವಿದರೇ ಪ್ರತಿಭೆಗೂ ಮಾನಾದಿಗೆ ಮಲ್ತಂಡು. ಈ ವರ್ಷದ ಕ್ಷೇಮಾಭಿವೃದ್ಧಿದ ನನ್ನ ಕೆಲವು ಎಡ್ಡೆಪ್ಪದ ಕಜ್ಜೋಲು ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಉಂಟಿಕಟ್ಟೆ ಮಕ್ಕಳಿಗೂ ಒಂಜಿ ಲ್ಯಾಪ್ಟಾಪ್ ದೇಣಿಗೆ. ತುಳುಕೂಟದ ರಂಗಚಾವಡಿಡು ತನ್ನ ಕಲಾಪ್ರತಿಭೆನ ತೋಜಾಯಿನ ಹಿರಿಯ ಕಲಾವಿದರಿಗೂ ರೂಪಾಯಿ 5,000 ಪಣವದ ಸಾಯ. ತುಳುಕೂಟದ ಕ್ಷೇಮಾಭಿವೃದ್ಧಿ ಕಾರ್ಯಕ್ರಮದ ಪಂತೆಡು ಬರ್ಪಿ ಕಾರ್ಯಕ್ರಮ ವಿದ್ಯಾರ್ಥಿ ವೇತನ ಬೊಕ್ಕ ಬರವುದ ಪ್ರತಿಭೆಲಿನ ಮಾನಿಪವನ ಕಜ್ಜೋ 10ನೇ ಕ್ಲಾಸ್ ಬೊಕ್ಕ 12ನೇ ಕ್ಲಾಸ್ಡು ಹೆಚ್ಚಿನ ಅಂಕ ಪಡೆಯಿನ 2 ಬಡ ಸದಸ್ಯರಿನ ಜೋಕ್ಲಿಗೂ ತಲಾ ಕೇಡಿ 100 ವಿದ್ಯಾರ್ಥಿ ವೇತನ ಅಂಚನೆ ಬರವುಡು ತಂಕ್ಲಿನ ಪ್ರತಿಭೆನು ತೋಜಾದು ತುಳುಕೂಟ ಬೊಕ್ಕ ತಂಕ್ಲಿನ ಕುಟುಂಬದಕ್ಲಿಗೆ ಪುಗಾರ್ತೆ ಕಣತಿನ ಕೂಟದ ಜೋಕ್ಲಿನ ಮಾನಿಪಾವನ ತುಳುಕೂಟದ ಉದ್ದಿಪ ನುಡಿದು ನಡ್ತೊಂದು ಬೈದಂಡು. ಮಲ್ಪು ಎಡ್ಡೆ ಕಜ್ಜೊಲೆನು ಲೆಕ್ಕದ ರೂಪಡು ತೋಜಾರೆ ಬಲ್ಲಿ ಮಲ್ಪು ಸೇವೆಡು ಸಮಾಧಾನ ದಿತನುಡು ಪಣಿದು ತೇರ್ದಿನಕ್ಕಲು ಪಣ್ಪೆರು ಆಂಡ ಸಂಘ ಸಂಸ್ಥೆದ ಕುಟುಂಬ ಸದಸ್ಯರಿ ಅಂಚನೆ ತುಳುವೆರೆ ಗೇನುಗು ಕಣಬರ್ರೆ ಗಾತ್ರ ತಿರಿಪಾನ ಅಂಡ 2020ನೇ ಇಸವಿಡು ಕ್ಷೇಮಾಭಿವೃದ್ಧಿ ಕಜ್ಜಲು ಗಾತ್ರ ತುಳುಕೂಟ ಕುವೇಟ್ 10 ಲಕ್ಷ ರೂಪಾಯಿಡ್ಲಾ ಹೆಚ್ಚಿಗೆ ದೇಣಿಗೆ ಕೊರ್ತುನು ಪಂಡು ತೆಲಿಪವರೆಗೂ ಉಡಲು ಉರ್ಕರುಂಡು. ಒಂದು ಕೂಡು ಕುಟುಂಬದ ತುಳುವೆರೆ ಮಲ್ಲಾದಿಕೆ ಪಂಡ ತಪ್ಪಾವಂದು ಈ ಕಜ್ಜೋಲು ಸರ್ಕೆ ಸಾಧಿಡ ನಡತದುಂಡು ಪಂದಾಂಡ ತುಳುವೆಪ್ಪನ ಆಶೀರ್ವಾದ ತುಳುವೆರೆ ಎಡ್ಡೆಪ್ಪದ ಮದಿಪು ಅಂಚನೆ ಇಡ್ಲು ಪಗೆಲು ಬೆಂತಿನ ಪಾರುಪತ್ಯ ವಯಸ್ಸಿಂದಿನ ಸಮಿತಿ ಸದಸ್ಯರು ಬೊಕ್ಕ ಸಂಘಮಿತ್ರಿರು ಪುಂಡಿ ಪಣವು ಪದ್ದೆಯಿ ಬಂಗಾರ ಪಣದು ಕೈದೆರ್ತದು ಪಣವದ ಸಾಯೋ ಮಲ್ತಿನ ಮಾತಾ ದಾನಿಲೆಗ್ ತುಳುಕೂಟ ಯಾಪುಗ್ಲ ರಣಿಯಾದುಂಡು. ತುಳುಕೂಟ ಬೊಕ್ಕ ನಿಕ್ಲೆನ ಎಡ್ಡೆಪ್ಪದ ಕೊಂಡಿ ಒಂದೇ ರೀತಿಡು ದುಂಬರಿಯಡು ಪಣ್ದು ಭಿನ್ನಯದ ಅಂರಿಕೆ ಮಲ್ತೊಂದು ನಿಕ್ಲೆ ಮಾತ ನನ್ನೊರ ನಮಿತೊಂದು ಕ್ಷೇಮಾಭಿವೃದ್ಧಿ ಕಜ್ಜಲೆ ವರದಿಕ್ ಮುಗಿತಲದ ಬೊಟ್ಟದೀಪೆ. ನಮಸ್ಕಾರ, ಜೈ ಹಿಂದ್, ಜೈ ತುಳುಕೂಟ.